ಹಾಯ್ ಫ್ರೆಂಡ್ಸ್, ಯಾನಿಕಲ್ ನಮ್ಮ ಅಶ್ವಿನ್ ಕಯ್ಯ ನಮೈತೆ ಮಾಡಂಗೆ ಹೋದಿಲ್ಲ ಆಲ್ಮೋಸ್ಟ್ ಎತ್ತದ ನಮ್ಮ ಪಿರೋಡೆ ಅದು ಆ ಸೈಡ್ಗೆ ಹೋಗ್ತೀನಿ. ಬಣ್ಣಕ ಫ್ರಂಟ್ ಫುಲ್ ಪಾರ್ಕಿಂಗ್ ಪ್ಲೇಸ್ ಇಜ್ಜಾಂಡ್. ಮುಲ್ಪರ್ದೆ ಮೆಲ್ಲ ಪೋಯತ್ತ. ನಮ್ಮ ಏತ್ ಜನ ಉಲ್ಲ ಇತ್ತೆ ಯಾನ್ ಗೊತ್ಪಾವೆ. ಎಲ್ಲ ಫ್ರಂಟಿಗೆ ಪೋಯ್ ಬೊಕ್ಕ ಎಂಚ ಉಂಡು ಬಂದು ಪ್ಲೇಸ್. ಯಕ್ಷಗಾನ ಒಂದುಂಡು ಮುಲ್ಪ. ನಮ್ಮ ಐಸ್ ಕ್ರೀಮ್ the side ಅದು ಇಂಚ ಪೋವೊಂದುಲ್ಲ. ಹಾಯ್. ಮುಲ್ಪ ಯಕ್ಷಗಾನ ತಾಳ ಮೊದಲ ಆದುಂಡು ಯಕ್ಷಗಾನತ್ತು. ಟೆಂಪಲ್ಗೆ ಹೋದಾಂಡು ಮುಗಿದಾಂಡ್. ನಾನು ಇತ್ತೆ ಫುಲ್ ಪರ್ಚೇಸ್ ಮಲ್ಪುಂಡು. ಪಾಟ್ಸ್ ಉಂಡು, ಫ್ಲವರ್ ಪಾಟ್ಸ್ ಐತೆ. ಐನ್ ದೆಪ್ಪೇರ ಅಂದ್ ಗೊತ್ತುಜಿ ಮೇಕುಲು. ಕಾಪಿರೈಟ್ ಬರುವ ಬಿಡಿ ಬೋರ್ಡು. ಅಲ್ಪ ಏರ್ ಕೂಲರ್ ಮತ್ತೆ ಉಂಡು. ಇದು ಅವು ನಮಗೆ ತಿಕ್ಕುಂಡ ಆಯ್ತಾ? ಮತ್ತೊಂದು ಬೋರ್ಡ್ಸ್ ಐಕೋಸ್ಕರ ನಮಗೆ ಒಬ್ಬು ಜಾವ ಐತ ಗೊಬ್ಬರ ಇತ್ತ ತಕ್ಕುಡು ಈ ಸೈಡ್ ಅದ ಗ್ಯಾರಂಟಿ ಉಂಡಂದು ಗೊತ್ತುಜಿ. ಅದು ಮೇಕ್ಲೆಗೆ ಗೊತ್ತು. ಸ್ವಲ್ಪ ಯಾನ ಪಾತೆರ್ನ ಮತ್ತಕ್ಕೆ ಏನಂತ ತೋಜೋಡು. പോലാകില്ലടി തേനിൽ കുളിച്ചാലും പാലിൽ കുളി ಮುಲ್ಪ ಫುಲ್ ಪದ್ಯದ ಕಾಪಿ ರೈಟ್. ನಾವೆಲ್ಲ ಪಾತಿರ್ದು ಬೋರ್ಡ್ ಹಾಕೊಂಡು ನಮ್ಮಂಜಿ ದಾನ್ಲ ಫಾಸ್ಟ್ ಫುಡ್ ತಿನ್ಕದ. ಗೈಸ್, ಅಂಚ ನಮ್ಮ ಫಾಸ್ಟ್ ಫುಡ್ ತಿನ್ರು. ಆಮೂಲೇಟ್ ಎನ್ನೋರಿ ಇರೋಡ್ ಆಮೂಲೇಟ್ ಎನ್ನೋರಿ ಫ್ರೆಂಡ್ ಉಳ್ಳೆ. ಇಲ್ಲ ಗೊತ್ತಿಪ್ಪು, ದೊಂಬು ವ್ಲಾಗ್ ಮಾತ ಬೈದಿತ್ತದ ಸುದೀಪು ಉಳ್ಳೆ. ನಮ್ಮ ಒಂಚೂರು ವೈಟ್ ಮಾಡ್ಕೊಳೋಣ. ಅಂಚ ಕೈಟ್ ಒಂಜಿ ಗೋಬಿ ಉಂಟು, ಮೆಕಲ್ನ ಕೈಟ್ಲ ಉಂಡು. ತಿನ್ನು ತಿನ್ನು. ಎಂತ ಉಂಟು ಟೇಸ್ಟ್? ಬಾಲೆ ತಕ್ಕುಡು ತಿನ್ನು. ಅಲ್ಲಿಗೆ ತಿಕ್ಕುಜಿ. ಕಬಾಬ್ ಪೀಸ್ ಲೆಕ್ಕ ತಿನ್ನು. ಟಾಟಾ. ನಮ್ಮ ಒಂಜಿ ಟಿಕೆಟ್ ದತ್ತ. ಈ ಟ್ರೈನ್ ಪೋಯರ್ ಒಂಜಿ ಎಂಟ್ರಿ ಆಕಾತ. Entry entry. ಜನ ಇಜ್ಜಿ. ನಮ್ಮ ರೋಡ್ ಏತ್ ಪಂಡ ಫುಲ್ ಖಾಲಿ, ಟ್ರೈನ್ ಖಾಲಿ ಖಾಲಿ. ಪರ್ದಿ ಅಣ್ಣ ಪಾತೆರ್ನ ವಾಯ್ಸ್ ಏನು ಬಂದು ಗೊತ್ತುಜ್ಜಿ. ಆತ್ ಗಟ್ಟಿ ಸೌಂಡ್ ಉಂಟು. ಅಬ್ಬಾ. ಆ ಸೈಡ್ ಐಟ್ ಮತ್ತೆ ಕುಳ್ಳರ ಆಪುಜಿ. ದಾಯೆ ಪನ್ನಗ ಎಲ್ಲಿ ಪೊಡಿ ಬಾಲ್ ಅದು ಇಪ್ಪುಂಡು. ಅಂಚ ನೆಟ್ ನಮ್ಮ ನೆಟ್ ಮಾತ ಕೊಡೋಣ. ಇದಂಡ ಆತ ಇತ್ತಿನ ಮಲ್ಲ ಇಂದೆಟ್ಟು ತೊಟ್ಟಿ ಹೇಳ್ತು, ಮಲ್ಲ ತೊಟ್ಟಿ ಹೇಳ್ತು. ಅವು ಆಪುಜಿ ನನ್ನ. ಪೊರ್ಲದ ಎದೆ ತುಂಬಿ ಹಾಡುವೆನು ಪನ್ಪುನ ರಿಯಾಲಿಟಿ ಶೋಡು. ಸೊ ಫಸ್ಟ್ ರನ್ನರ್ ಅಪ್ ಆದ್ ಅಂಚನೆ ಐತ ಒಟ್ಟುಗು ಸೊ ರಾಜ ರಾಣಿ ಪನ್ಪುನ ಒಂಜಿ ರಿಯಾಲಿಟಿ ಶೋಡ್ಲ ಮೇರ್ನ ಪಾತ್ರ ಉಂಡು. ಐತ ಒಟ್ಟುಗು ಅನುಬಂಧ ಅವಾರ್ಡ್ಸ್ ವಿನ್ನರ್ ಆಯ್ತಿನ ನಮ್ಮ ತುಳುನಾಡಿನ ಪೆರ್ಮೆದ ಗಾಯಕೆ ಸಂದೇಶ್ ನೀರ್ಮಾರ್ಗ ನಮ್ಮೊಟ್ಟುಗುಲ್ಲರು. ಜೋರಾಯಿನ ಕೈತಾಗಿದ ಒಟ್ಟುಗು ಸೊ ವೇದಿಕೆಗೆ ಎದುಕೊಂದೊಂದುಲ್ಲ ಸಂದೇಶ್ ನೀರ್ಮಾರ್ಗ ಆನ್ ಸ್ಟೇಜ್. ಬರಿ ಪೊರ್ಲುದ ಶಾರದೆನ ಸುಗಿಪು ನಿಕಲ ಗುಂಪುಗು ಅರ್ಪಿಸೋಕೆ. ನಮಗೆ ಕೈತಾಟಿಗೆ ಒಬ್ಬ ವಿಜುವಲ್ ಬರೋದು ಕೂಡ ಕೇಂದ್ರ ಎಕಾರ್ದಿಂಚಿ ಮ್ಯಾಜಿಕ್ ಮಲ್ತೋದೆಲ್ಲರ ಮೊದಲರತ. ಶ್ರೀ ದೈವದ ಇಲ್ಲಿ ಜಾತ್ರಾ ಮಹೋತ್ಸವ ಅಂಚನೆ ಬಂಡಿ ಉತ್ಸವ ಬತ್ತಿನಂಚಿನ ಮಾತ ಬಿನ್ನೆರುಗಳಾದ ಸ್ವಾಗತ ಮತ್ತೊಂದಲ್ಲ ನಿಕ್ಲೆನ ಕಾಮಿಡಿ ಮ್ಯೂಸಿಷಿಯನ್ ರಿಂಕೊಟ್ಟಾರಿ ಮೂರು ಶೆಡ್ ಎಂಚ ಮ್ಯಾಜಿಕ್ ಮಾಪ ರೆಡಿಯೋ? ಅರೆ ರೆಡಿ? ಎಸ್, ಜೋಕ್ಲು ಮತ್ತ ಉಳ್ಳರುತ್ತೆ. ಜೋಕ್ಲಿಗೆ ಹೂ ಇಷ್ಟ? ಚಾಕ್ಲೇಟ್, ಚಾಕ್ಲೇಟ್ ಇಷ್ಟತೆ. ಈ ಬ್ಯಾಗ್ ಡ್ಯಾನ್ ಚಾಕ್ಲೇಟ್ ಕನ್ನದೆ ಪೇಪರ್ ಬರ್ಪುನು. ಮಲ್ಲೆಜ್ಜಿ ಕುಂಜಿ ಪೊರ್ಲು ಗಂಟದ ಹುಡುಗಿ, boy, please come to the stage. ಐನಾತ್ ಬೇಗ ಬರೋಡು. ಬಣ್ಣಗ ಒಂಜಿ ಹ್ಯಾಂಕರ್ಚಿಪ್, ಟವಲ್ ಬೋರ್ಡು, ಟವಲ್ ಅರ್ಜೆಂಟ್ ಉಂಡು. ಬೇಗ వచ్చాರ ಟವಲ್ ಬೋರ್ಡು ಕಡಪುರ್ಲೇತ. ಒನ್ ಬಾಯ್, ಒಬ್ಬ ಹುಡುಗ ಒಂದು ವೇದಿಕೆ ಮೇಲೆ ಬರಬೇಕು. ಸುಂದರವಾದ ಹುಡುಗ ಒಂದು ವೇದಿಕೆ ಮೇಲೆ ಬರಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾರೆ. ಆಯ್ನಾತ್ ಬೇಗ. ಪೇರೆಂಟ್ಸ್ನಗಳು ಜೋಕ್ಲೈನ್ ಕಡಪುರ್ನ ಖಂಡಿತ ಇಲ್ಲಿಯ ಸ್ಟೇಜ್ ಅತ್ತು ಮಲ್ಲ ಸ್ಟೇಜ್ ತಿಕ್ಕೊಡು. ಆಯ್ನಾತ್ ಬೇಗ ಹ್ಯಾಂಕರ್ ಚೀಪ್ ಒಂದು ಚಾಕ್ಲೇಟ್ ಹ್ಯಾನ್ ಕೊರ್ಪೆ. ಹಾಂ, ಬರ್ತೀರದ. ಜೋರಾದ ಕೈ ಚಪ್ಪಾಳೆ. ಯಾ ಎಂಚಿನ? ಎಸ್, ಈರು ಬುರ್ಚಿ ಯಾರು? ಎಲ್ಲಿ ಯಾರು ಬೈದಿರು? ಈರು ಕಾಲೇಜಾ? ಅದೇ ಒಂದು ದಾದಿ. ಆ ಮ್ಯೂಸಿಕ್ ಅಂತ ಕಮ್ಮಿ. ಒಂದು ದಾದಿ ಒಂದು ಬರ್ಯಸ ತವಲ್ಲ. ಹಾಂ, ಬೇಗಾರು ಜಾಸ್ತಿ ಇನ್ನು ಬೇಗಾರು వచ్చిದೆ వచ్చిದೆ. ಟಿಕೆ ಅಂಟ ಅಂಟುಂಡು ಎಂಚಿನ ಅಂಟ ಅಂಟು ಇರ್ರ ಪುದರ್ ಹೆಸರೆಂತ ನಿಮ್ಮದು? ಜ್ಞಾನೇಶ್, ರಾಣೇಶ್, ಜ್ಞಾನೇಶ್. ಎಸ್, ಒಪ್ಪಾಡು. ಇರು ಗಾನ ಪನ್ಪಾರ? ಗಾನ ಪನ್ಪಾರ? ಇಜ್ಜದೆ ತುಳು ಬರ್ಕೊಣದೆ. ಇದು ರಾಜ್ಕುಮಾರ್ ಏನಪ್ಪ, ಹಂಗಿದ್ದೀರಾ? ನಿಮ್ಮ ಚೆನ್ನಾಗಿದ್ದೀನಿ ಡಾಕ್ಟರ್ ರಾಜ್ಕುಮಾರ್. ಎಲ್ಲಿಂದ, ಎಲ್ಲಿಂದ? ಎಸ್, ಗುಡ್ಚದೆ ಹಿಂದೆ ಖಾಲಿ ಬ್ಯಾಗ್ ಇರಗೆ. ದಾದ ಬೋರ್ಡ್ ಇತ್ತೆ. ಚಾಕ್ಲೇಟ್, ಚಾಕ್ಲೇಟ್ ತಾನೆ ಅಂಗಡಿ ದೀತೆ ನಮ್ಮ ಇಜ್ಜದೆ. ಖಾಲಿ ಬ್ಯಾಗ್ ಉಂಟು. ಈರು ಫೋನ್ ಜುಂಬಾ ಬಾಬಾ ಚಾಕ್ಲೇಟ್ ಬಾಬಾ ಅಂತ. ಬಲ್ಲೆ ಬಲ್ಲೆ. ಜಿಂಬಾ ಬಾಬಾ ಚಾ. ಅವು ದಾದ ಅವು ಬಾಬಾ ಅಂತ ಕೋರಿನ ಉಪ್ಪುನತ್ತವು. ಬಾಬಾ ಬಾ ನೋಡು. ಬಾಬಾ. ಜುಂಬಾ ಬಾಬಾ. ಜುಂಬಾ ಬಾಬಾ. ಚಾಕ್ಲೇಟ್ ಬಾಬಾ. ಚಾಕ್ಲೇಟ್ ಬಾಬಾ. ಜೋರ್ ಬನ್ನಿ ಮೇಲ್ಗಡೆ. ಜುಂಬಾ ಬಾಬಾ ಚಾಕ್ಲೇಟ್ ಬಾಬಾ. ಜುಂಬಾ ಬಾಬಾ ಚಾಕ್ಲೇಟ್ ಬಾಬಾ. ನೀರು ಉಂತು ಜರ ಅಂದತೀನಿ ಮನಸ್ಸು ಮಂತದಾರ. ಏತ್ ಇಡ್ಲಿ ತಿಂತಾರೆ ಕಾಂಡೆ? 10 ಇಡ್ಲಿ ತಿಂತಾರೆ. ಬೊಕ್ಕಳ ಸ್ವರ ಬರ್ಪುಜಿ ದಾಗಿ ಮುಲ್ಪ ಖಾಲಿ ಅಂಡ ಇರುತ್ತೆ. ಅವು ಚಡ್ಡಿದೊಲ್ಲದಿಲ್ಲ, ಸಾರಿ, ಪ್ಯಾಂಟ್ ಕಿಸೆಡ್ದಿಲ್ಲ, ಪ್ಯಾಂಟ್ ಕಿಸೆಡ್ದಿಲ್ಲ. ಓಕೆ ಓಕೆ. ಇತ್ತೆ ರಡ್ಡ್ ಕೈಟ್ ತಿರ್ಗಾವಡು. ಹಾಂ, ಪ್ರದಕ್ಷಿಣೆ. ಎತ್ತೆ ದಪ್ಪೋಡು. ಎತ್ತೆ ಬತ್ತಿನ ಮಾತ್ರ ಬರ್ಪುನು. ಕೈ ಬಡ್ಲಿ, ಕೈ ಬಡ್ಲಿ. ಇಂದು ಚಾಕ್ಲೇಟಾ? ನೀ ಹೇರ್ನ ಶಾಲ ಅಂದ ಇರೆಗೆ ಎಪ್ಪಡ. ಎಸ್, ಯಾನಂಜಿ ದಪ್ಪಡ ಯಾನ್ ಬೆತ್ತಿನ ಬರ್ಪುಣಿತೆ. ಖಾಲಿ ಬ್ಯಾಗ್. ಜುಂಬಾ ಬಾಬಾ ಚಾಕ್ಲೇಟ್ ಬಾಬಾ ಶಿಕ್ ನೆಂಚಿ ತಿತ್ತಿ, ನೆಂಚಿ ತಿತ್ತಿ ಹೋತನ ತಿತ್ತಿ. ಇಂಟ್ರೆಸ್ಟಿಂಗ್ ಪಂಡ ತಿನಿಯ ರೆಡ್ಡೆ ಆಪುಂಡು. ಅನ್ನ ಮಲ್ಲೆಜಿ ಬೊಕ್ಕ ತಿನ್ಪೆ. ಆ ಕ್ಲಾಸೇ ಬೇಡವಿ ರ್ಯಾಮ್ ಅಂತ ಅಲ್ಪ. ಲಲ್ಲಿ ಮುನ್ನಿ ಪಿಂಕಿ ಚುಮ್ಮಿ ರಾಜ ಬಯ್ಯ ಮಣ್ಣು ಮಿನ್ನು ಮಾತೆ ರ್ಯಾಮ್ ಅಂತ ತಗೊಂಡುಲ್ಲೇರೆ. ಮಲ್ಲೆಜಿ ಕುಡಂಜಿ ದಪ್ಪ. ಆ ತಿಕ್ಕಿನ ತಿಕ್ಕಿನ ಚಾಕ್ಲೇಟ್, ಚಾಕ್ಲೇಟ್ ವಾಯ್ದ ಮಾತ್ರ ತೆತ್ತಿ ತಿಂದಿ ಬತ್ತ. ವಾಯ್ದ ಮಾತ್ರ ತಿನ್ನೋಡೆಗೆ ಐಕು ಮಲ್ಲೆಜ್ಜಿ ಬೊಕ್ಕ ತಿನ್ಪೆ. ಎತ್ತೆ ಈರ್ಪ ನೋಡು ಕರೆಕ್ಟ್. ಜುಂಬಾ ಬಾಬಾ ಚಾಕ್ಲೇಟ್ ಬಾಬಾ ನೋಡು. ಜಿಂಬಾ ಬಾಬಾ ಚಾಕ್ಲೇಟ್ ಬಾಬಾ. ಇತ್ತೆ ಆಮೇತ ಬಾಬಾ ಪಾರೊಂದು ಬರ್ಪೇರ ಪಂಡಿತ. ಜೋರ್ ಆದ್ ಪಲ್ಲೆ, ಜೋರ್ ಜೋರ್. ಜಿಂಬುಂ ಬಾಬಾ ಚಾಕ್ ಈ ಜುಮ್ ಜುಮ್ ಬಾಬಾ ದಾದ ಜುಮ್ ಜುಮ್ ಬಾಬಿನಿ ಜುಮ್ ಜುಮ್. ಇತ್ತೆ ಇತ್ತೆ ಜುಂಬಾ ಬಾಬಾ ಚಾಕ್ಲೇಟ್ ಬಾಬಾ. ಜುಂಬಾ ಬಾಬಾ ಚಾಕ್ಲೇಟ್ ಬಾಬಾ. ಎಸ್, ರಡ್ಡು ಸುತ್ತಾಗಿ ಹೆಚ್ಚಪ್ಪಳ ಬತ್ತಿನ ಮಾತ್ರ ಬನ್ನಿ. ರೆಡಿ, 1 2 3. ಎಸ್, ಹಾ ಐದು ಕೂಡ ರಡ್ಡು ಸುತ್ತು. ಎಸ್. ಏಯ್, ಚಾಕ್ಲೇಟ್ ಹೆಚ್ಚಿನ ಪುಂಡಿ ಎತ್ತೀನಿ ಚಾಕ್ಲೇಟ್ ಬರ್ತೀನಿ. ಹಾಂ, ಯಾರಿಗೆಲ್ಲ ಮಗು? ಅಮ್ಮ, ಮಗು ಮಗು ಮಗು. ಹಾಂ, ಚಾಕ್ಲೇಟ್ ಇರಗೆ ಯಾವತ್ತೆ ಚಾಕ್ಲೇಟ್ ಇದೆ. ಟವಲ್ ಉಂಟು, ಟವಲ್ ಉಂಟು, ಟವಲ್. ಅವು ಚಡ್ಡಿ ತೆಗೆಸಿಟ್ಟು ಅತ್ತೆ ಪ್ಯಾಂಟ್ ತೆಗೆಸಿಟ್ಟು ಮಾಡಲಿ. ಹಾಯ್ ಫ್ರೆಂಡ್ಸ್, ನಿಕಲ್ಡ ಲಾಸ್ಟ್ ಪನ್ಪಿಂದ ಅದ ಬಂಡ ನಿಕಲ್ ಈತ್ನಾಟ ಸೋಷಿಯಲ್ ಮೀಡಿಯಾ ಸಬ್ಸ್ಕ್ರೈಬ್ ಮಲ್ತಿದ್ದಿಂದ ಸಬ್ಸ್ಕ್ರೈಬ್ ಮಾಡ್ಬಿಳೆ. ಅಂಚೆ ನಿಕಲ್ನ ಫ್ರೆಂಡ್ಸ್ಗೆಲ್ಲ ಶೇರ್ ಮಾಡ್ಬಿಳೆ. ಜಾಸ್ತಿ ಪಾತ್ರ ರಾತ್ರಿ. ಓಕೆ, ಬಾಯ್ ಬಾಯ್.